ನಮಸ್ಕಾರ ಮಾತರೆಗಳ ನಾನು ರಘು ಸಿ ಪೂಜಾರಿ ಮಾತನಾಡಿ ಕುವೈಟ್. ಮುಂದೆ ಬರ್ಪನ ಆಗಸ್ಟ್ 17ನೇ ತಾರೀಕು ಬೈಯಾಗ ನಮ್ಮ ಮಾತಿರ್ನಲ್ಲಿ ಆತ್ಮೀಯರಾಯನ ರಮೇಶ್ ಚಂದ್ರ ಮೇರ್ನ ಮುತ್ತಾಲಿಕೇಡು ಐಲೇಸ ಬಂದು ಬಾರಿ ಮಲ್ಲ ಲೇಸ್ ನಡಪರೆಂಡು. ಈ ಲೇಸ್ದ ಉದ್ದೇಶ ಏನ ಬಂಡ ನಮ್ಮ ತುಳು ಭಾಷೆನ ಇಡೀ ಪ್ರಪಂಚಕ್ಕೆ ಗೊತ್ತಾಪಿಲೆಕ ಐಕ್ ಬೋಡಪ್ಪ ನಮ್ಮ ಆಯ್ಕೆಲೇನು ಒಟ್ಟು ಬಂತೊಂದು ಹಿರಿಯಕ್ಲೇನು ಕೂಡ ಒಟ್ಟು ಸೇರ ಒಂದು ಈ ಕಾರ್ಯಕ್ರಮ ನಡಪರೆಂಡು. ಈ ಕಾರ್ಯಕ್ರಮಕ್ಕೂ ನಾವು ಮಾತೆಲ್ಲ ಬೆರಿ ಸಹಾಯ ಆದ್ ನವರ್ದಾಪ್ನ ಸಹಾಯ ಮಾಡ್ತದ್ದು ರಮೇಶ್ ಚಂದ್ರ ಮೇರ್ನ ಟೀಮ್ಗೂ ಆಲ್ ದ ಬೆಸ್ಟ್ ಪನೊಂದು ಎಡ್ಡೆ ರೀತಿ ಮೂರ್ದು ಬರಡು ಪಂಡದು ನಮ್ಮ ತುಳುನಾಟದ ದೈವ ದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ಮಾತ ಗಣ್ಯರೆಗಳ ಸೊಲ್ಮೆ ಚಂದ ಒಂದು